Hi guys. ಎಂಚಿನ ಹಾಯ್ hi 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 hi. Niranjan S ಕೊಂಡಾನೊಲ್ಲಿ team ಸುಮಾರು ವರ್ಷ ಇಂಚೊಲ್ಲೇರು. ಇತ್ತೆಲ್ಲ ಪ್ರಾಯಣ ಪಾಪ. ವರ್ಷ ಮಾಸ್ಟರ್ನ ತಿಗಳೆ ದೀವೊಂಡೇರು ದಾದ ಅಂದ್ ಗೊತ್ತು ಇತ್ತೆಲ್ಲ ಜಿ ತೂಯಿ ಬಕ್ಕ ಗೊತ್ತಾವು ತಿಗಳೆ ದಾದ ದೀತೇರಿಂದ. ನೀನು ಪೇಮೆಂಟ್ ಇಡ್ದಲ್ಲ ಇಡ್ಡ? ಪೇಮೆಂಟ್ ಜಾಸ್ತಿ ಅವರು ಈ ವರ್ಷ. ಈ ವರ್ಷ 2750 ಅವಡು. ಇಜ್ಜಿ ನನಗೆ ಬಂಗ ಆಪುಂಡು. ದಯಪಂಡ ಹಿಂಗೆ ಬೆದ್ರ ಬರ್ರೆ ಖರ್ಚಿಗೆ 1000 ರೂಪಾಯಿ ಬೋಡು. ಪೆಟ್ರೋಲ್ ಬರ್ರೆ 2700 ರೂಪಾಯಿ ಆಪುಂಡು. ಅದು ಕಮ್ಮಿ ಅಂಡ ಬಾರಿ ಬಂಗ ಆಪುಂಡು ಎಂಕ್. ದಯಪಂಡ ಪಪ್ಪಲ ಬಂತೇರು ಮಿತ್ತುದು ಕಾಲ್ ಬೈದು ಎಂಕ್. ಒಬ್ಬ ಒರಿಜಿನಲ್ ಬಿತ್ತಿರ್ದೆ ಫೋನ್ ಅಲ್ಪ ಅವ್ರು ಪೋತೇರು. ಪೇಮೆಂಟ್ ಕಮ್ಮಿ ಅಂಡ ಪೋಚಿ ಮಗ ಬಂತೇರು. ಅಂದ? ಕಮ್ಮಿ ಪೇಮೆಂಟ್ ಪೋಚಿ. 2000? ಪೇಮೆಂಟ್ 2750. ಮಕ್ಕ ಪಿ ಎ ಪಿ ಎಸ್ I ಪುರ ಬೇತೇನೆ ಪಾಡೋಡು. ಬೊಕ್ಕ ಜೋಕ್ಲೆ ವಿದ್ಯಾರ್ಥಿ ವೇತನ ಪೂರ ಬರ್ಪುಂಡು ಈ ಸತಿ. ಜೋಕ್ಲೆ ವಿದ್ಯಾರ್ಥಿ ವೇತನ ಪುರ ಬೊಡ್ಚಿ. ಎಂಕುಲು ಆ 2750 ಸಾಂಕು ಜೋಕ್ಲೆ ಅವೇ. ಬೊಕ್ಕಂದು ಪಿ ಪಿ ಕಿಟ್ ಪೂರ. ಪಿ ಪಿ ಗಿಟ್ಟಿ ಬೊಡ್ಚಿ. ಕೊರೋನಾ ಪೋತನ ಪಿ ಪಿ ಗಿಟ್ಟಿ ಬೊಡ್ಚಿ. ಡಿ ಏರಿಯಾ. ಎಂಕಲ್ನ ತಂಡದ ನಿಹಾಲ್ ಉಲ್ಲೇರು. ನಿಹಾಲ್, ಪಲ್ಲೆ. ವಾದ್ಯದಾರಿ. ಪಲ್ಲೆ, ಇರ ದಾಲ ಆಸೆ ಉಂಡಾ ಟೀಮುಡು? ಆಸೆ ಮರಿಯಲೋಡು ಬಂತೆ ಪುಸ್ತಕ, ಮರಿಯಲೋಡು ಪುಸ್ತಕ, ಛತ್ರಿ, ಕೊಡೆ ಪೂರ ಕೊರ್ಪ. ಎಂಜಿನ ಸಾಲೆಗ ಬೇತೆ. ಪಕ್ಕ ಜೀವ ವಿಮೆ ಮಲ್ತು ಕೊರ್ಪ ಅಂತೀರಿ, ಇನ್ಸೂರೆನ್ಸ್. ಜೀವ ದೆಪ್ಪ ಅಂತೇಳಿ. ಪಕ್ಕ ತಿಂಗಳು ತಿಂಗಳು ಪೂರ ಪಿಗ್ಮಿ, ಪೂರ ಪಿಗ್ಮಿ. ಕಲಾಸಿ ಟೀಮ್ the ಬಗ್ಗೆ ದಾದ ಪನ್ಪಾರ? ಟೀಮ್ ಈ ವರ್ಷದ ಹೊಸ ನಾಟಕ ಈಗಲೇ ದಿವಂಡೇರು. ಇರ್ ಪುಗೆ ಹೇಳ್ದು ಒಂದಾರು. ಅಲ್ಲ, ಅವು ವೈರಸ್ ಅಂಚ. ಇನ್ನು ಪ್ರಸಾದ ಅಂಚದೆ ಪಾಡ್ ನೀರು. ಪ್ರಸಾದ ಪಂಡ ದೇವರಿನ ನಮ್ಮ ಏಪಲ ಮನಸ್ಸು ದಿವನುಡು ಅಂಚ ಅಡ್ಡವಾದ. ಈರವು ಮಣಿ I T ಇಂದು ಸಾರಿ ಇರ್ನ ರಿಕವರಿ ಅಲ್ಪ ಕೋರ್ದಾಟದ ಇನ್ಸಿಡೆಂಟ್ ಆದ ಪಲ್ಲೆಗೆ ಅವೆಂಚ ಪಲ್ಲೆ. ಹೊರ ಹೊರ ಪಲ್ಲೆ, ಪಲ್ಲೆ ಹೊರ, ಪಲ್ಲೆ ಹೊರ. ಅಂದಾಲಜಿ ಅವ ಅಂಚಿ ಪೋನಾಗ ಕಟ್ಟದಲ್ಪ ನಮ್ಮ ಮ್ಯಾನೇಜರ್ ಕಾಲ್ ಮಾಡ್ತೀರಿ. ಮ್ಯಾನೇಜರ್ ಕಾಲ್ ಮಾಡ್ತದೆ, ಒಲ್ಲ ರಿಕವರಿ ಆಳೆ ಬಲ್ಲ ಅಲ್ಪ ಕೋರಿಗಿಲ್ಲ ಅಂಚ. ಎಂತ ಏಲೆ? ಏಳು ಚಾರ್ಜ್ ಕೇಳೋದುಂಟು. ಅವ್ರು ಬಂದರ ಬೊಕ್ಕ ರಿಕವರಿ ದಾರು ಬಂದೇರಿಗೆ ಮ್ಯಾನೇಜರ್ ಬಂದ ಹೊಟ್ಟೆ ಕೋರಿ ಕಾಣ. ಹೊಟ್ಟೆ ಕೋರಿ ಕಾಣ ಒಳ್ಳೆ ಅಡಿಗೆ. ಅರೆ ಮ್ಯಾನೇಜರ್ ಸಮಾಧಾನ ಮಲ್ತೀನಿ ಅಡಿಗೆ. ಆಚೆ ಎಂಕಲ ತಂಡದ ಬಾರಿ ಮಲ್ಲ 10,000 ಸಬ್ಸ್ಕ್ರೈಬರ್ ಆತಿನ ಚಿನ್ನ ಮನೀಶ್ ಶೆಟ್ಟಿ ಉಪ್ಪಿರೋಲ್ಲೇರು. ಚಪ್ಪಾಳೆ. ನಮಸ್ಕಾರ. ನಮಸ್ಕಾರ. ಇಗಳು ಇನಿ ಶೃಂಗೇರಿ ಪೋಡೊಂದುಲ್ಲ ಪೋದಲ್ಲ. ಮಾಸ್ಟರ್ ಏಪೊಂದೊಂಜಿ ಆಸೆ ಇನಿ ಈಡೇರ್ನು ಅಂಚ ಎಂಕುಲು. ಮರ್ಕಮ್ಮೆ ಬೈತೆ ನಮ್ಮ ಮನುಷ್ಯ ರೀಲ್ಸ್ ಪೂರ ಎಂಚ ಮಲ್ಪುಣಿ ಆತು ಕಾಮಿಡಿ ಪೂರ ಎಂಚವ ಎಂಕ್. ಇದು ಮಾಸ್ಟರ್ ಒಂಜಿ ಬರಲ್ಲ, ಮಾಸ್ಟರ್ ಪೂರ ದಯ ಅವು ಎಂಗ್ಲಿಗ್. ಪೆರ್ಮೆದ ಕಲಾವಿದೆ ಮನೀಶ್ ಶೆಟ್ಟಿ ಉಪ್ಪಿರ ಕೊರ್ನ ಪಾತ್ರ ಜೀವ ನಾಟಕದ ಕಲಾವಿದೆ. ಮರ್ಕಮ್ಮೆ ಆಕ್ಷನ್. ರೀಲ್ಸ್. ಅವು ಪಂಡ್ಯ, ಅವು ಪಂಡ್ಯ, ಏ ಅವು ಪಂಡ್ಯ. ಮಂಡೆ ಇದ್ದವರಿಗೆ ಮಾತ್ರ ಪಂಡ್ಯ ಪಂಡ್ಯ. ಬರ ಬರ. ಇದೇ ಫೋಟೋವನ್ನು ಅವನಿಗೆ ಬಿಟ್ಟು ಅವಳಿಗೆ ಕಳಿಸ್ತಾ ಇದ್ರೆ ಏನಾಗ್ತಿತ್ತು? ಮಂಡೆದ್ದವರಿಗೆ ಮಾತ್ರ. ಅವು ಲಾಸ್ಟ್ ಅಂಚನೆ ಎಂಕಲ್ನ ದಿನೇಶ್ ಉಲ್ಲೇರು, ಪೋಷಕ ನಟಿ, ಹಾಸ್ಯ ನಟಿ. ನನ್ನ ಓವಿಯ. ಮಾತಲ ದಿನೇಶ್ ಪಲ್ಲೆ ಟೀಮ್ the ಬಗ್ಗೆ. ಟೀಮ್ದ ಒಂಜಿ ಹೊಸ ನಾಟಕ ಮೂರ್ತ ಪೋಂದುಲ್ಲ. ಎಂಕಲ್ನ ಏಪಲ ಟೀಮ್ದ ಒಂಜಿ ಮೂರ್ತ ಶೃಂಗೇರಿಡ್ ಮಲ್ತಂದಾಂಡ ಅವು ಸಕ್ಸಸ್ ಆಪುಂಡು ಪಂಡ. ಪಂಡ ಅಂಚನೆ. ಲೇಟ್ ಉಂಟು. ಆಗ ಚೀಟ್ ಕೊರ್ಲಿ. ಸತೀಶ್ ಸಾಳಿಯೂರು ಉಲ್ಲೇರು, ಸತೀಶ್ ಸಾಳಿಯೂರು ಉಲ್ಲೇರು. ಸಸನ್ನ ಪಲ್ಲೆ. ಇರ್ ಫೋನ್ ಇತ್ತು. ಸಸನ್ನ ಪಲ್ಲೆ. ಸಸನ್ನ, ಸಸನ್ನ ಟೀಮ್ ಬರ್ತಾರೆ ನಮ್ಮ. ಎಂಚ ಆಪುಂಡು? ಖುಷಿ ಆಪುಣ ಇರಗ? ನಮ್ಮ ಟೀಮ್ ಇಷ್ಟೇ ಮಸ್ತ್. ನಿರಂಜನ ಮಸ್ತ್ ಇಷ್ಟ ಅದೇ ನಮ್ಮ ಟೀಮ್ ಜಾಲಿ ಆಪುಂಡು ಅದೇ. ಹೊಸ ನಾಟಕ ಈ ಸತಿ ಮೂರ್ತ ಪೋಂದುಲ್ಲ. ಓಕೆ ಸಸನ್ನ, thank you. ಪಂಡಾರು ಇತ್ತೆ ತುಯ್ಲಕಲ ತುಯ್ನೆಕ್ಕಲ. ಆರ್ ಇತ್ತೆ ಇಂಚ ಉಲ್ಲೇರ್ನ ಬೊಕ್ಕ ಮೇಕಪ್ ಆಯ್ಲಕಲ ಬಾರಿ ಪೊರ್ಲು ತೋಜೆರಾರು. ನಮ್ಮ ಎನ್ ವಿ ಇರ್ಲೇರು, ಫೋಟೋಗ್ರಾಫರ್. ಬಾರಿ ಮಲ್ಲ ಪೆರ್ಮೆದ ಫೋಟೋಗ್ರಫಿ ಎನ್ ವಿ. ಅವೇತು ñಕ್ಕೆ ಮೋಣೆ ಪೊರ್ಲು ಮಂತ ತೋಜೆಂದಂಚಿನ ಕ್ಯಾಮರಾಮ್ಯಾನ್. ಅಂಚ ನಮ್ಮ ಟೀಮ್ ದೊಟ್ಟಿಗೂ ನಮ್ಮ ಟೀಮ್ ಮೆಂಬರ್ ಆದ ಮೊಕ್ಕಲ ಫೋನ್ ಇದ್ದಾರೆ ಹೆಂಗ್ ಮಕ್ಕಳ ಬೋಲ್ತಾರೆ ನೆಮ್ಮದಿ ಲೋಗೋಡು ಪೋರೆಂಡ ಖುಷಿ ಪೋರೆಂಡ ಮಕ್ಕಳ ಫೋನ್ ಬರ್ತಾನೆ ಕೆನರಾ ಬ್ಯಾಂಕ್ ಲೋಗೋಡು ಪಾಡೋಡಿಗೆ ಅಂಚೆ ಎನ್ ವಿಲ್ಲೇರು ನಮ್ಮ ಟೀಮ್ದ ಮೆಂಬರ್ ಅದು ಇನ್ನು ನಮ್ಮೊಟ್ಟಿಗೆ ಬೈದಿರಿ ಶೃಂಗೇರಿಗೆ ಅಂಚ ಬಾರಿ ಖುಷಿ ಅಣ್ಣ ಬೈದಿನ. ಅಂಚೆ ನಮ್ಮ ಟೀಮ್ದ ಸಾರಥಿ ಅಂಚಿನ ರಮೇಶ್ ಶೆಟ್ಟಿ ಉಲ್ಲೇರು ಆರು ನೆಕ್ಸ್ಟ್ ಶಾಂತಂ ಪಾಪ ಮುಡಿ ಮಲ್ತೊಂದುಲ್ಲೇರು ಯಾರು ನಮ್ಮೊಟ್ಟಿಗೂ ಸೌಪರ್ಣಿಕ ಶ್ರೀಕನ್ಯ ಉಲ್ಲಲ್ಲ ನಮ್ಮ ಟೀಮ್ ಬೈದ ಪುಣ್ಯ ಶ್ರೀಕನ್ಯ ಉಲ್ಲಲು. ನಮಸ್ತೆ, thank you so much Srikanya ಒಂಜಿ ಎಡ್ಡೆ ಆರ್ಟಿಸ್ಟ್ ಇಂಟಿಲ್ ಪ್ಲೇ. ಅಂಚನೆ ಎಂಕಲ ಟೀಮ್ ಒಂಜಿ ಹೊಸ ಆರ್ಟಿಸ್ಟ್ ರೇಷ್ಮಾ ಮಹೇಶ್ ಅವ್ಯಾರ ನೋಡಿ ಸಂಜನ ನಾಗವಲ್ಲಿಯಾಗಿ ಬದಲಾಗ್ತಾ ಇದ್ದಾರೆ. ಆಲೆ ಪನ್ಪುಣಿ ಅಂಚೆ ಇದೆ ಅಂಚ ರೇಷ್ಮಾ ಬೈದೇರು. ರೇಷ್ಮಾ ನಿಜವಾದ ಪತ್ತರೆ ಕತೆ ಬರ್ರ ರೇಷ್ಮಾ ತಾ ಪತ್ತರೇಕ್ ಪತ್ತರೆ ಹಿಡ್ದು ಕಾರ್ಲ ಪುಟ್ನ ಪಕ್ಕ ಎಣ್ಮರೆ ಕಥ ಬೊಂಬೈ ಅಲ್ಲ ಪುದರ್ ರೇಷ್ಮಾ ಅಂದು. ಅಂಚ ಎಂಗ್ಲ ಟೀಮ್ ಒಂಜಿ ಹೊಸ ಆರ್ಟಿಸ್ಟ್ ಆದ್ ಬೈದೇರು. ಎಂಗ್ಲ ಕಲಾಶ್ರೀ ಟೀಮು ಪೂರ ಜಾಲಿ ಬೇಜಾರು ಪೂರ ಮನ್ಪೊಡ್ಚಿ ಫುಲ್ಲು ಬಿಂದಾಸ್ ಅವೇ ಖುಷಿ ಟುಪ್ಪುಲೆ. ಸಂಜನ ಉಳ್ಳೇರು ಸಂಜನ ಎನ್ನ ಸುರೂತ ನಾಟಕೊಡು ಮಲ್ದಲ್ ಉಲಾಯ್ಲೆಪ್ಪು ನಾಟಕೊಡು. ಅಂಚ ಕುಡೋರ ಟೀಮದ ಮಿತ್ತು ಮೋಕಿರ್ತಿದ್ ಬೈದಲ್ ಆಲು ವಕೀಲೇರ ಆತ ವಕೀಲೇರ ಆಲು ಅಲ್ಲಿಗಿತ್ತ ಮಲ್ಲ ಮಲ್ಲ ಕೇಸ್ ಮಾತ್ರ ತಿಕ್ಕುಡು ಐತಪುರ ಮಲ್ಲ ಮಲ್ಲ ಜಾಗದ ಐತಪುರ ಕೇಸ್ ಪುರ ತಿಕ್ಕುಡು ಅತ ಕೇಸ್ ಇತ್ರ ಕೊರ್ಲೆ ಅಲೆ ಬಿಆರ್ದ ಕೇಸ್ ಕೊರ್ಲೆ ಫುಲ್ಲು ನಿಜದೂಲದೆ ಮೋನೆ ತುಲೆ ನಿಖಲ ಅವೇ ಬಾಡಿಗೆ ಪ್ರಯತ್ನ ಪಲ್ಲೆ ಪ್ರತಿಪನ್ನ ಬೆಳುವೈದಾರು ನಮ್ಮ ಪ್ರತಿಪನ್ನೆ ನಿಖಲ ಬಾಡಿಗೆ ಪ್ರಯತ್ನ ಕಾಂಟ್ಯಾಕ್ಟ್ ಮಲ್ಪಲೆ. ಹಾಂ ಸಂಜನ ತೆತ್ತೊಂಡಲ್ ಅಲ್ಲೇ ಇಂದು ಅವು ಜೋಕ್ಲೆ ಮಾತ್ರ ಅಲ್ಲೇ ಪ್ರಸಾದ ಬರ್ತೇನೆ ಹೆಂಗ್ ಸಿಂಗಲಿ ಪೊಣ್ಣು ತೀಯಾರೆ ಮಲೆ ಸಂಜನಾ. ಹಾಂ ಸಂಜನಾ ಅಂತೀಯಾರೆ ನಮ್ಮೊಟ್ಟಿಗೂ ಶಾಂತಂ ಪಾಪಡು ಶಾಂತಂ ಪಾಪ ರಮೇಶ್ ಶಾಂತಂ ಪಾಪ ಮಲ್ತಿನ ಸೆಟ್ಟಿಗ್ ಬಾ ಶೆಟ್ಟಿಗ್ ಬಾ ಶೆಟ್ಟಿಗ್ ಬಾ ರಮೇಶ್ ಆತು ಶಾಂತಂ ಪಾಪ ಅರೆ ಮೀಸೆ ತೆತ್ತದೆ ಅರ್ನ ಮಂಡೆಡ್ ಗೋಲ್ಡನ್ ಸ್ಟಾರ್ ಗಣೇಶ್ ನಿಂದಿದ್ದಾರೆ ಅಣ್ಣ ಕಾಶಿನಾಥ್ ತೋಜೊಂದು ಏ ಸೀತಾರಮ್ಮ ಅಣ್ಣ ಮೋನ್ ಹಿಡ್ದದ ಉಂಗೋ ಕೈ ಅಂಚನೆ ನಮ್ಮೊಟ್ಟು ಎನ್ ಇಲ್ಲೇರು ಅರ್ನ ಮೀಸೆ ಹಂಗೆ ಆಜಿಗೋಳಿ ಆಮೇಲೆ ತುಳಿ ಬೆಂಡ್ ಬಲ್ದೆ ಬಾರಿ ಶೋಕದ ಪೊರ್ಲಗಂಟೆ ಜವನಿ N V photography. ಅಂಚೆ ನಮ್ಮೊಟ್ಟು ಪಿರವಡು ಏರವು ಸತೀಶ್ ಅಳಿಯೂರು ನಿಕಲ ಕಾಮಿಡಿ ಉಂಡೆ ಕಾಮಿಡಿ ಉಂಡೆ ಖ್ಯಾತಿಯ ಕಿಪ್ಪಿನ ಫಲ ಇಲ್ಲ ನಮ್ಮ ಕಿಪ್ಪಿನ ಫಲ ಇಲ್ಲ ಆಯ್ತನರೇ ಸೇಮ್ ಕಿಪ್ಪಿನ ಫಲ ಕಿಪ್ಪಿನ ಫಲ ಆಯ್ತನರೇ ಕಿಪ್ಪಿ ಎಂದು ಕುಪ್ಪಿ ಸೇಮ್ ಆಗಲ ಮೋನೆ ತುಲೆ ಸೇಮ್ ತುಲೆ ಕಿಪ್ಪಿನ ಕಣ್ಣು ತುಲೆ ನಿನಗೆ ನೀನು ಇಷ್ಟ ಇಲ್ಲ ಅಂತಾನೆ ನಮ್ಮ ರಿಕವರಿ ಬಂದು ಪೋದು ಕೋರ್ದಟ್ಟ ಸ್ವಲ್ಪ ಎಲ್ಲ ಪ್ರಾಯದ ಮಲ್ಲ ಜವನಿ ಜಕ್ಕಡ್ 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 ಜವನಿ ನಿಹಾಲ್ ನಿಹಾಲ್ ಸುಮಾರು ವರ್ಷ ಇಚ್ಚ ನಮ್ಮೊಟ್ಟಿಗೂ ಬೇಲೆ ಮಲ್ಕೊಂಚಿನ ಮೈಮಿಂಗ್ ಸ್ಟಾರ್ ರಸಿಕರ ರಾಜೆ ರಸಿಕರ ರಾಜ ಸಾಧನೆ ಮಾಡ್ತೀರಿ ಬಂದಿದ್ದಾರೆ ಅಂತ ಒಂದು ಎಂಗಲಿಲ್ಲ ಚಮ್ಮನಾಯಿ ಪಕ್ಕ ಬಂದಿದ್ದಾರೆ ಅಂಜನೆ ನಮ್ಮೊಟ್ಟು ನಿರಂಜನ ಎಸ್ಕೊಂಡವರು ಸುಮಾರು ವರ್ಷದ ಕಲಾಶ್ರೀ ಬಂಗಾರ ಬಂತು ಕಲಾಸಿದ ಹಳೆ ಕಲಾಶ್ರೀ ಪನ್ಪುನ ಟೀಮುದ ಪುದರಾವಡುನ ಕಾರಣ ನಿರಂಜನ ಎಸ್ಕೊಂಡಾನ ಫಸ್ಟ್ ಬಂದಾಗ ಚೈನ್ ಇಂಚ ಎತ್ತದು ಐದು ಇತ್ತ ಇಂಚ ಅವು ಬಂಗಾಳ ಎಲ್ಲ ಎಕ್ಸ್ಪ್ರೆಸ್. ಯಾನ್ ನಿಕ್ಲೆ ಪೂರ ಪಂದು ಗುರ್ದು ನಿಕ್ಲೆ ಪೂರ ಚೈನ್ ಕಾರ್ ಮಾತೊಂದು ಎಂಡತಲೆ ಚಡ್ಡಿ ಲಜ್ಜಿ ಬೋಲು ಅಂಚ ಅಂಚನೆ ನಮ್ಮೊಟ್ಟಿಗೂ ಉಡಂಜಿ ಜನ ಉಲ್ಲೇರು ಮುಸ್ಲಿಂ ಖ್ಯಾತಿಯ ರಮೇಶ್ ಉಲ್ಲೇರು. ಅಂಚೆ ನಮ್ಮೊಟ್ಟಿಗೂ ಇನ್ನೊಂದು ಜನ ಬರೋಡಿತ್ತಾರೆ. ನಟನೆಯನ್ನು ಮಾಡಿ ತೋರಿಸ್ತಿದ್ದಾರೆ. ಇವೆ ಅವು ಇಂಜಿನ್ ನಟನೆ. ವಿಶೇಷ ಪದ್ಯವನ್ನು ಹೇಳ್ತಾರೆ ಈಗ ನಿರಂಜನ್ ಎಸ್ಕೊಂಡಾನ. ಕಾಡ್ಬೇಡಿ. ನನ್ನನ್ನು ಕಾಡಬೇಡಿ ಆಯ್ತಾ? ತಾ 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 ತಾ. ಜನರೇ ಇಂಜಿನ ಪನ್ಪಲ. ಯಾಕೆ ಜನರೇ ನನ್ನನ್ನು ನೀವು ಕಾಡ್ತೀರಾ? ನನ್ನ ಟ್ರೋಲ್ ಮಾಡಬೇಡಿ ಜನರೇ, ನನ್ನ ಟ್ರೋಲ್ ಮಾಡಬೇಡಿ. ನನ್ನನ್ನು ಟ್ರೋಲ್ ಮಾಡಬೇಡಿ. ಕಣ್ಣು ಲಂಚನ ನೋಡಿ. ಎಂಚ? ಕಣ್ಣು ಅಂಚ. ಅಣ್ಣನ್ ಬರ್ತೇನೆ. ಕೋ ಕೋ ಕೋ. ಈ ಬನ್ನಿ ಬರ್ದ. ಬಾ, ಗೊತ್ತಿತ್ತು ಅದು ಬನ. ಬೆಳಗಾಯ್ತು ಹೇಳಿ ಅಣ್ಣನ್ ಬರ್ತ್ಡೇ ಕೋ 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 ಸಟ್ ಪಟ್. ಅಣ್ಣನಿಗೆ ಮಟನ್ ಪಾಟ್ ಕೊಡೋಣ, ಅಕ್ಕನಿಗೆ ಚಿಕನ್ ಕೋರಿ ಕೊಡೋಣ. ಮ್ಯೂಸಿಕ್ ಹೌದು ಮಿಸ್ಟರ್ ಮದ್ವೆ ಅದ ಪತ್ತೆ. ಮಿಸ್ಟರ್ ಮದ್ವೆ ಅದ, ಮಿಸ್ಟರ್ ಮದ್ವೆ. ಮದುವೆ ಲಿರಿಕ್ಸ್. ಅದು ಪಾತಿರು ಪಾತಿರು. ಪಾತೆರ್ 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 ಪೋನೆ ಯಾನು ಕೊನತ ಬಂಬಟೆ ನಿಂಕು ಬೊರ್ಚಿ ಲತ್ತು ಲಬಾಡಿ. ಮಿಸ್ಟರ್ ಮೋದ್ ಮೋಯ್ ಆಯನ. ಇವತ್ತು ಇವತ್ತು ಲಲಿತಕ ಇವರ ಸುಭಾಕರ್ ಅವ್ರ ಇದು birthday, happy birthday sir ಪಟ್ಟು ಟ್ಲೆಕ್ ಟೆನ್ ಟ್ಲೆಕ್. ಬೆದ್ರ ಕಲಾವಿದರು ಅಲ್ಲ, ಕಲಾ ಕಲ್ತಿ ಹೆಂಗಲ್ಲ ಟೀಮ್ ಸಂಗೀತದ ಬೇತೆ ಸಂಗೀತದ ನಮ್ಮ ಅಲಿಯೂರು ಇದ್ದಾರೆ. ಹ? ತಮಟೆದಾರಿ. ಹಾಗೆ ನಮ್ದು ಇವರು ನಮ್ಮ ಮ್ಯೂಸಿಕ್ ಆಗಿ ದಿನೇಶ್ ಗುಂಡೂರಾವ್ ನಮ್ಮ ಜೊತೆ ಇದ್ದಾರೆ. ಹಾಗೆ ಫೋಟೋಗ್ರಾಫರ್ ಆಗಿ ನಮ್ಮ ಎನ್ ವಿ ನಮ್ಮ ಜೊತೆ ಇದ್ದಾರೆ. ಎನ್ವಿ ಹತ್ತು ಮಾರೆ, ಎನ್ವಿ ಮಾರೆ. ಎನ್ ವಿ ಅವು ಗಾಲಿ ಎಲ್ಲಿ ನಿಕ್ಲಿಗೆ. ನಿಮಗೆ ಇಷ್ಟವಾದ ಹಾಡು ಹೇಳಿ, ನಾವು ಆಡ್ತೀವಿ ಅದನ್ನ. ಏನಿ ಗೈಸ್? ಹೌದಾ? ಕೇಳಿ ಪ್ರೇಮಿಗಳೇ. ಕೇಳಿ ಪ್ರೇಮಿಗಳೇ. ಕೇಳುದಿಲ್ಲ, ಕೇಳುದಿಲ್ಲ, ಕೇಳುದಿಲ್ಲ. ಒಬ್ಬಲು ಸುಂದ ಅವು ಎಂದ ನೀವು ಎಂಟ್ರಿ ಇದ್ದ ಸಾಂಗ್ ಅದ ನಾಳೆ ಮಗುರಿಗೆ ನಂದು ಎಂಟ್ರಿ ಸಾಂಗ್ ಆಡ್ತೀನಿ. ಕೇಳಿ ಕೊಡಿ. ಕೃಷ್ಣ ಜನ್ಮಾಷ್ಟಮಿ ನಮಕ್ ವರ್ಷಕ್ಕೆ ಬರ ಬರ್ಕೊಡಿ. ಈ ಕೃಷ್ಣ ಜನ್ಮಾಷ್ಟಮಿ ದಾನಿ ನಮ್ಮ ಮೂಡೆ ಕೊಟ್ಟಿಗೆ ಅಂತ ಮತ್ತದು ಇಲ್ಲಡೆ ಬಾರಿ ಗಮ್ಮತ್ತು ಮಂತುವ ಅಂಚಿನೆ ಊರುಡು ಕಾರ್ಯಕ್ರಮದ ಒಂದು ಆ ಕಾರ್ಯಕ್ರಮಕ್ಕೂ ಸಾತು ಕೊರೊಂದು ಗೊಬ್ಬುದ ಗೊಬ್ಬುದ ಕಲಟ್ಟು. ವಿವಿಧ ಆಟೋಟ ಸ್ಪರ್ಧೆಲು ಅಂಚನೆ ಜೋಕುಲಿಗೆ ಅಂಚನೆ ಪುಂಜವನಕ್ಲಿಗೆ ಅಂಜವನಕ್ಲಿಗೆ ವಿವಿಧ ಕಾರ್ಯಕ್ರಮಲ ನಡಪರದಿ ಒಂದು ಅಂಚನೆ ಕೃಷ್ಣ ಜನ್ಮಾಷ್ಟಮಿ ಪಣಂದಾಂಡ. ಲೇಸುನ ಸುಧಾರಿಸಿಕೊಂಡ ಚಿತ್ರ ದಿನೇಶ್ ಗುಂಡೂರಾವ್ ಅವರಿಗೆ ಶಾಂತಂ ಪಾಪಂ ಖ್ಯಾತಿದ ರಮೇಶ್ ಮೇರು ಪೂ ಕುರ್ದು ಮೇರೆಗೆ ಒದುಕೊನೋಡು ಎದುಕೊನೋಡು. ಹೆಚ್ಚು ಸಾಗೆ ಬದುಕು ಬದುಕು ನೋಡಿ. ಏನೆಲ್ಲ ಗಾಳಿ ಮಿಸ್ ಅದಕ್ಕೆ ನನ್ನ ಅಂಡ ಡಿಲೀಟ್ ಮಾಡಿ. ಬದುಕು ನೋಡಿ. ಎದುಕೊಂಡೊಂದಿಲ್ಲ. ಆರು ಪನ್ನೆಂಟು ತತ್ತು ವಿಷ್ಣು ಗರುಡ ಬಾಯಿ. ಈ ಸುರು ಬಾಯಿ ಬಟ್ಟ ಬಂತು ಬೊಕ್ಕ ಬಂತು. ಅಮೆಚೂರ್ ಲೀಗ್ ನ ಪ್ರಥಮ ಪಂದ್ಯ ನಡೀಲಿಕ್ಕಿದೆ. ತಂಡದ ಪ್ರಥಮ ಡಿಫೆಂಡರ್ ಆಗಿ ನಮಗೆ ಕಾಣ ಸಿಗ್ತಾ ಇದ್ದಾರೆ ಕುಂಡಾಳ ತಂಡ ಕಂಡ ಬರುವ ಸವ್ಯಸಾಚಿ ಆಟಗಾರ. ಹಾಗೆ ಕುಂಡಾಳದಲ್ಲಿ ತನ್ನ ಹೆಸರನ್ನು, ಆ ಊರಿನ ಹೆಸರನ್ನು ಆ ಬಾನೆತ್ತರಕ್ಕೆ ನಮ್ಮ ಕಾಯುವಲ್ಲಿ ನಿರಂಜನ್ ಕುಂಡಾಳ ಇವರ ಸಾರಥ್ಯದ ತಂಡ ಕುಂಡಾಳ ಬುಲ್ಸ್ ಆಗಮವಾಗ್ತಾ ಇದೆ. ಇದರೊಂದಿಗೆ ವಿರುದ್ಧ ತಂಡದ ಹಾಗೂ ಇದರೊಂದಿಗೆ ಮತ್ತೊಂದು ಸಿದ್ದಕಟ್ಟೆಯ ಅತ್ಯದ್ಭುತ ಪ್ರತಿಭೆ ಕಿಪ್ಪಿ ಬಳಗ. ಕಿಪ್ಪಿ ವಾರಿಯರ್ಸ್ ತಂಡದವರು ಸವ್ಯಸಾಚಿ ಕಪ್ತಾನ ಮನೀಶ್ ಅವರು ನಮ್ಮೊಂದಿಗಿದ್ದಾರೆ. ಮನೀಶ್ ಅವರೇ, ನಿಮಗಾಗಿ ಒಂದು ಮೈಕ್ ಹಸ್ತಾಂತರಿಸುತ್ತಿದ್ದೇನೆ. ಕಾರಣ ಎಡ್ಡಲ್ಲೇ. ತಂಡದ ಮತ್ತೊರ್ವ ಕಪ್ತಾನ ನಿರಂಜನ್ ಕೊಂಡಾಣ ಇವರಲ್ಲಿ ಒಂದೆರಡು ಮಾತಾಡುವ. ಹೇಳಿ ನಿರಂಜನ್ ಕೊಂಡಾಣ ಅವರೇ, ತಮ್ಮ ತಂಡ ಹಾಗೂ ತಮ್ಮ ಊರಿನ ಆ ಒಂದು ಸಣ್ಣ ತಂಡವನ್ನು ದೊಡ್ಡದಾಗಿ ಬೆಳೆಸಿದ್ದೀರಾ, ಏನ್ ಹೇಳ್ತೀರಿ? ಬ್ರಹ್ಮ ಕಳಸ ಉಚ್ಚಯ ಇನಿತ ಈ ಬ್ರಹ್ಮ ಕಲಸ ಸಮಾರಂಭದ ಮಾತ ಕಲಾಭಿಮಾನಿಗಳ ಮೊದಲ ದಿಂಜಿನ ಸೌಮ್ಯರ ಸತ್ತ ಒಂದು ಕಾರ್ಯಕ್ರಮಕ್ಕೆ ಬತ್ತಿನಂಚಿನ ಮಾತೆರೆಗಳ ಪುಜ್ಜ ಬೂರಂದು ಇನಿತ ಕಾರ್ಯಕ್ರಮ ಅಟ್ಟನೆ ಮಾತದಲ್ಲ ಬಂದುಳೆ ಇಂದು ನಮ್ಮ ಕಾರ್ಯಕ್ರಮ ಮರ್ಕಮೇಣ. ಮರ್ಕಮನ್ ಮರ್ಕಮನ್. ಈ ಮೆಸೇಜ್ ಅನ್ನು ಇವರ ಬದಲು ಅವನಿಗೆ ಕಳಿಸಿದ್ರೆ ಏನಾಗ್ತಿತ್ತು? ಮಂಡಿದ್ದವರಿಗೆ ಮಾತ್ರ. ಆಯ್ತು, ಗ್ಯಾರಂಟಿ. ಇತ್ತೆ ನಮ್ಮ ಸಂದೀಪ್ ಶೆಟ್ಟರೈ ಮಾಸ್ಟರ್ ಮುಟ್ಟುಗುಲಿರು. ಮಾಸ್ಟರ್ ರಟ್ಟು ಪಾತಿರ ಇರ್ರ. ಇತ್ತೆ ಪೊಲಬು ಪಾತಿರ ಉಳ್ಳಿರು ನಮ್ಮ ಸಂದೀಪ್ ಶೆಟ್ಟಿ ರೈ ಸರ್. ಬಹುಶಃ ಇನಿ ಇನಿ ಈಗಲೂ ಮಾತ್ರ ಇದೆ. ಚುಟೂರು. ಬಹುಶಃ ಬಾರಿ ಪೆರ್ಮೆದ ವಿಷಯ. ಇನಿ ಯಾರು ಎಣ್ಣೆದಿಚ್ಚಾಂಡ್ ಬಾರಿ ಬೇನೆ ಬೇಜಾರು. ಅಲ್ಲಿ ಬುಲಿ ಬುಲಿ, ಅಲ್ಲಿ ಅಲ್ಲಿ, ಅಲ್ಲಿ, ಅಲ್ಲಿ ಬುಲ್ತಂದಿಲ್ಲಿ. ಇನಿ ಮಸ್ತ್ ಬೇನೆ ಬೇಜಾರು ಅವನು ನಿಂಗೆ. ಕಾಸು 7,000 ರೇ ಕೊರ್ರಂಡು, ಜನ ಕಮ್ಮಿಂಡು. ಇಷ್ಟ ಮಾಡ್ತೀರಿ ಮಾಸ್ಟರ್? ಉಡಲು ಕಂತೊಂದುಂಡು, ಇರೋ ಕಿರ್ಮೊಂದುಂಡು. ಎರಡು ಎಸೆತಗಳ ಮುಂದೆ ನಾಲ್ಕರ ಎಸೆತದ ಗುರಿ. ಕಾದು ನೋಡ್ಬೇಕು ಈ ಪಂದ್ಯಾಕೂಟ ಯಾವ ರೀತಿ ಸಾಗ್ತಾ ಇದೆ ಅಂತ. ಬಹಳ ಕುತೂಹಲಕಾರಿ ಪಂದ್ಯಾಕೂಟ ಸಾಗ್ತಾ ಇದೆ. ಇದ್ದಾರೆ ನಮ್ಮ ಈ ತಂಡದ ಓರ್ವ ಸುರ್ಪಣ ಸೂಪರ್ ಸೂಪರ್ ನಾಯಕ ನಟಿ. ಒಂದೆರಡು ಮಾತು ತಂಡದ ಬಗ್ಗೆ, ಒಂದೆರಡು ಮಾತು ಅನಿಸಿಕೆ. ನಾಚಿಕೆ ಮಾಡ್ಲಿಕ್ಕಿಲ್ಲ. ನಾಚಿಕೆ ಮಾಡ್ಬಾರ್ದು. ನಾಚಿಕೆ ಮಾಡಿದ್ರೆ ಆಮೇಲೆ ನೀವು ತಾಜ್ ಉಂಟು. ಎಲ್ಲ ಬಿಟ್ಟು ಮಾತಾಡ್ಬೇಕು. ಎಂಜಲ ಪನ್ ವಾದ ವಿವಾದಗಳನ್ನು ಪರಿಶೀಲಿಸಿ. ಈಗ ಕೋರ್ಟ್ ಬಂದು ಮೂಲಂಜಿ ಬಲ್ಲ. ಕಟ್ಟುಕಟ್ಟೆಡಿ ಯಾನಿಲ್ಲ. ಹೋಯ್ತು ಕಟ್ಟು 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 ಕಟ್ಟು. ಎಂಜಲ ಪನ್ ದಾದಲ ಪನ್ ಒಂಜಿ ರಡ್ಡು ಮಸಾಲೆ ದೋಸೆ ಪನ್. ಧನ್ಯವಾದ ಮರಣ. ಆಯ್ತೆ ಮುಕ್ಲೆ ಪೂರ ಎಂ ಸಿ ಮಾತಿನಾಗ್ಲಿ ಧನ್ಯವಾದ ಕೊರು. ಈ ನಿನ್ನಲ್ಲೇ ಕೊರು. ವೇದಿಕೆಗೆ ಬೈದಿನಂಚಿನ ಮಾತಾ ಗಣ್ಯ ವ್ಯಕ್ತಿಗಳಿಗೆ ಧನ್ಯವಾದ ಬರ್ಚ. ಹಾ ಬನ್ನಿ. ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ. ಆದ ಶ್ರೀಕಂಠ ರಡ್ಡು ಬಾತರ. ಕೂಟಿ ಕಲಾಭಿಮಾನಿಲೆ, ಇನ್ನೊಂದು ಎಲ್ಲಿಯ ಪದ್ಯ. ಈ ತಿಂತ ಈ ತಿಂತ ದಾರ ಇಲ್ಲ ತಿಂತ, ಈ ತಿಂತ ಈ ತಿಂತ ದಾರ ಇಲ್ಲಕ್ಕ ತಿಂತ, ಬೊಕೊಂಜಿ ನಟ್ಟುಡು ತಿನ್ನುಡು ನಟ್ಟುಡು ತಿನ್ನುಡು. ವಾವ್, ವೆರಿ ಗುಡ್, ಚಪ್ಪಾಳೆ. ಬಳ್ಳಿ ಬಲ್ಪು ಮೂಡುಂಡು ಏ ಲೋಟದ ಮೊಡು ಏ. ತಾಯೇ ಎಂಕು ನೆರೆನೇ ಸ್ವಾಮಿ ಅಜ್ಜನೇ, ಕಪಟಗು ಉರಿದೆ ಕಣ್ಣಿಗೆ ಬಂತಾಯೇ ಎನ್ನ ನೆರಳೇ ಸ್ವಾಮಿ ಅಜ್ಜನೇ. ಇಂಕೊಂಚಿ ಅನುಮಾನ ತೆರೆ ಪಾದ ಪನುಮಾನ ಬೇಲಿನ ಎಂಚ ಗಳಿಗೆಡೆ ಕಳೇವನ ಬಾಲ್ಯದ ಉಸುಳಿಯೇ ಸ್ವಾಮಿ ಅಜ್ಜ ಕೊರಗಜ್ಜ, ಅಜ್ಜ ಕೊರಗಜ್ಜ. ಸಂತೋಷ ಸೇರಲಯಿದರಂಜಿ ನಿನ್ನ ಪಾದದೆಡೆಗೆ, ಭೂಮಿನ ತೆರೆದಾಗೆ ಬೊಳ್ಳಿದ ತಾಯಿ ಎನ್ನ ಸುಳಿ ಸ್ವಾಮಿ ಅಜ್ಜನೇ. ಸುಂದರ ಸುಂದರ. ನಿರಂಜನ್ ಕೊಂಡಳಂ ಸಂದೀಪ್ ಶೆಟ್ಟಿ ರಾಯಿರಂ ಶಾಂತಂ ಪಾಪಂ ಖ್ಯಾತಿರಂ ಮುಸ್ಸುಂ ಮುಸ್ಸುಂ. ವಿಘ್ನ ವಿನಾಶವ ಕೈ ಮುಗಿದು ವರ್ತನೆಯೂ. बाहों में आ जाओ, सपनों से खो जाओ, दिल की धड़कन रहते हो, रहते हो. ಪರ್ಲೆ. ಸಂಜನಾ. ಅಣ್ಣ ಅಣ್ಣ, ಒಂಜಿ ಅಣ್ಣ, ಒಂಜಿ ಕಡ್ದು, ಒಂಜಿ ಕಡ್ದು. ಪೂದು ಪರ್ದು ಫ್ರೀ. ಅಲ್ಲೇ ನಮ್ಮ ಪೂದು ತೊಂಡ ಪರ್ದು ಫ್ರೀ. ನೀವು ಅವ್ರಿಗೆ ಕೊಡಿ, ಅವ್ರಿಗೆ ಕೊಡಿ. ಬಲೆನ್ನ ಬಲೆನ್ನ. ಅಣ್ಣ, ಬರ್ತೇವೆ ಬರ್ತೇವೆ.